ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಮಾನ್ವಿ ಲಾಗ್ಸ್. ತುಳುನಾಡದ ಬಂದುಲೆಗ್ ಆಟಿ ಅಮಾವಾಸ್ಯದ ಎಡ್ಡೆಪ್ಪು ಪಾಲೆದ ಕಸಾಯ ಮನ್ಪುನ ಎಂಚಾಂದು ತೂಪ ಒಂದುಲ್ಲೆ. ಇಂದು ಕೆತ್ತೆ ಪಾಲೆದ ಕೆತ್ತೆಗ್ ನಾಲೆಡ್ಡೆ ಮುಂಚಿ ಚೂರು ಜೀರಿಗೆ ಕೊಂಜೆಡ್ದು ರಡ್ಡೆ ಸಲ ಬೆಳ್ಳುಳ್ಳಿ ಪಾಡಡು ಕಡೆದ ಐದೊಕ್ಕ ಐಕೊಂಜಿ ಬೊಲ್ಲು ಕಲ್ಲು ಬೆಚ್ಚ ಮಂತದು ಪಾಡೇರುಂಡು ಐದೊಕ್ಕ ಅರಿತದು ಪರ್ಪುನೆ ಇತ್ತೆ ಪತ್ರೊಡ್ಡೆ ಮನ್ಪೆರ ಅಮ್ಮ ಪ್ರಿಪೇರ್ ಮಂತೊಂದುಲ್ಲೆರ್. ಚೇವುದರೆನ್ ಶೋಕು ಒಚ್ಚಿ ದೀವೊಂದುಲ್ಲೆರ್. ಐದೊಕ್ಕ ಐನ್ ಶೋಕು ಅಟ್ಟಿ ಪತ್ತದು ಸಣ್ಣ ಮೂರೊಡು ಸಣ್ಣ ಮೂರೊಡು ಐದೊಕ್ಕ ಅರಿ ಕಡಾಯಲ ಪಾಡೊಂದುಲ್ಲೆರ್. ಒಂಜಿ ತುಂಡು ಬೆಲ್ಲ, ಚೂರು ಪುಲಿ, ಅರಿ ಬೊಕ್ಕ ರಡ್ಡ್ ಕಲ್ಲು ಉಪ್ಪು ಪಾರ್ದು ಕಡೆಯೋಡು ಸಣ್ಣ. ಐದು ಬೊಕ್ಕ ಮೂದು ದಿನ ಚೇವ್ದು ಇರೆಲ್ನ ಬಂದಲ್ನ ಒಟ್ಟಿಗೆ ಮಿಕ್ಸ್ ಮಂತೊಂದುಲ್ಲೆರಮ್ಮ. ಐದು ಬೊಕ್ಕ ಸೋಕು ಮಿಕ್ಸ್ ಮಂತ್ ಐದೊಕ್ಕ ತೆಕ್ಕಿ ತೆಗೆರೆಟ್ಟು ಇಂಚ ಪಾರ್ದು ಮರ್ತುದು ದಿಯೋಡು. ಇತ್ತ ಅಡ್ಡೆ ಮಾತ ಮರ್ತು ದೀದಾಂಡು ತುಲೆ ತೊಂದರೆಡು ದೀತಿರು. ಇತ್ತ ಸಾಮಾನು ಪೋತೊಂದುಲ್ಲೆರ್. ಒಂಜಿ ತಾರಾಯಿ ಪಾಡ್ದೆರ್. ಐದೊಕ್ಕ ನೀರುಳ್ಳಿ, ಬೆಳ್ಳುಳ್ಳಿ, ಚೂರು ಮಂಜಲ್, ಅರ್ಧ ಸ್ಪೂನ್ ಜೀರಿಗೆ, ಐದೊಕ್ಕ ಕೊತ್ತಂಬರಿಲ 4 ದಾಸಂಗಿಲ, ಒಂದು ತುಂಡು ಪುಲಿ, ಅದಕ್ಕೆ ಮುಂಚಿ ಎಣ್ಣೆಡು ಫ್ರೈ ಮಂತನ ಒಗ್ಗರ್ಣೆ ತಪ್ಪುಲ ಉದ್ದು ಸಲ ಇಲ್ಲ. ಇತ್ತು ಅರೆಪ್ಪು ಕಡೆದಾಂಡು ಅರೆಪ್ಪು ನೀರುಳ್ಳಿಲ ಟೊಮೆಟೊ ಎಲ್ಲ ಪಾಡ್ದೇರಿ ಪಾರ್ದು